ನಮಸ್ಕಾರ ನಮ್ಮ ಮೀಡಿಯಾದ ಮಾತ ವೀಕ್ಷಕರಿಗೆ ಯಾನ ಶರತ್ ಬೇಕೂರು ಪಾತಿರೊಂದುಲ್ಲೆ ನಮ್ಮ ತುಳುನಾಡು ಪಂಡ ಮಸ್ತ್ ಆಚಾರ ಸಂಸ್ಕೃತಿ ಉಪ್ಪುನಂಚಿನ ಪೊರ್ಲುದ ನಾಡು ಅವು ನಮ್ಮ ತುಳುನಾಡು. ಇತ್ತೆ ನಮ್ಮ ತುಳುನಾಡು ಗಣೇಶೋತ್ಸವ ಚೌತಿ ಆಂಡ್ ಜನ್ಮಾಷ್ಟಮಿ ಆಂಡ್ ನನ ಬರ್ಪಿನ ಸಂಭ್ರಮದ ದಿನಕ್ಲು ಓವೊಂದಿಕೇಂಡ್ ಅವು ನಮ್ಮ ನವರಾತ್ರಿದ ದಸರಾದ ಈ ಒಂಜಿ ಸಂದರ್ಭ. ಈ ದಸರಾ ಪನ್ನಗ ನಮ್ಮ ತುಳುನಾಡದ ಜನಕುಲ್ಲ ನೆಂಪುಗು ಬರ್ಪುನೆ ಅತ್ತಂಡ ಕಿಬುಕಿ ಅನ್ನೊಂಚನೊಂಜಿ ವಿಚಾರದಾದಂದಿಕೇಂಡ ಅವು ನಮ್ಮ ತುಳುನಾಡದ ತಾಸೆದ ಡೋಲುದ ಪೆಟ್ಟದ ಸೌಂಡ್ ಇಂಚನೆ ನಮ್ಮ ತುಳುನಾಡು ಈ ತಾಸೆ ಡೋಲು ಮಲ್ಪುನಂಚಿನೊಂಜಿ ವಿಭಿನ್ನವಾಯಿನಂಚಿನೊಂಜಿ ಕೆಲಸನ ಮಲ್ಪುನಂಚಿನ ಅಪರೂಪದ ಒಂಜಿ ಪ್ರತಿಭೆ ಉಳ್ಳೇರು. ಆ ಪ್ರತಿಭೆ ಏರು ಆರು ಎಂಚ ತಾಸೆ ಡೋಲು ಮತ ಮಲ್ಪೇರು ಪನ್ಪುನ ವಿಚಾರನೆ ನಮ್ಮ ಮೀಡಿಯಾದ ಮಾತಾ ಪ್ರೇಕ್ಷಕರಿಗೆ ತೆರಿಪವನಂಚಿನೊಂಜಿ ಪ್ರಯತ್ನ ಮಲ್ತುಂದುಲ್ಲ. ಬಲೆ ಆರಡ ಪಾತೆರೆಗ ಎಂಚ ಈ ಒಂಜಿ ಕಾರ್ಯಡ್ ಯಾರು ಮಲ್ತೊಂದುಲ್ಲೇರು ಎಂಚ ತಯಾರ ಮಲ್ತೊಂದರ ಮಾತಾ ವಿಚಾರನೆ ಕೇಂದ್ರ ಬರ್ಕ. ಎಸ್ ಬಂದುಲೆ ನಮ್ಮೊಟ್ಟುಗು ಇನಿಯುಪ್ಪುನಂಚಿನ ವ್ಯಕ್ತಿಯರೊಂದಿಗೆ ಅಪರೂಪದೊಂಜಿ ವ್ಯಕ್ತಿ ನಮ್ಮೊಟ್ಟುಗುಲ್ಲೇರು. ಶಿವದಾಸ್ ಸಾಂಕಾಲ್ ಮಂಗಲ್ಪಾಡಿದ ಒಂಜಿ ಪ್ರತಿಭೆ ನಮ್ಮೊಟ್ಟುಗುಲ್ಲೇರು. ಆಡ ತೆರಿಕ ಆರು ತಾಸೆ ಡೋಲು ಇಂಚಿನ ಒಂಜಿ ನಾನಾ ರೀತಿದ ವಸ್ತುಲೇನೆ ನಮ್ಮ ಈ ನವರಾತ್ರಿದ ಸಂದರ್ಭಡ್ ತಯಾರು ಮಲ್ತೊಂದುಲ್ಲೇರು. ಅವು ಎಂಚ ಮಲ್ತೊಂದುಲ್ಲೇರು ಅನ್ಪುನ ವಿಚಾರ ನಮ್ಮ ತೆರಿಕ. ನಮಸ್ತೆ. ಏತ್ ವರ್ಷದಿಂಚಿ ಈ ತಾಸೆ ಅತ್ತಂಡ ಈ ಡೋಲು ಮಲ್ಪುನ ಇನ್ನು ಆಜಿ ವರ್ಷ ಈ ತಾಸೆ ಡೋಲು ಮಲ್ಪುಡು ಪನ್ಪುನಂಚಿನ ಒಂಜಿ ಆಸಕ್ತಿ ಎಂಚ ಬತ್ತನ ಎಲ್ಲೆಡೆ ಸಾಲೆ ಓನಗ ತೂದು ಇಂಚ ಕಲ್ತನ ಐಕೆ ಪ್ರತ್ಯೇಕ ಇರಾನ ಗುರು ಅಂಚದ ತೂದು ಇಂಚಿನ ಗೋನಿಡು ಪ್ಲಾಸ್ಟಿಕ್ ಅಂಚ ಕಲ್ತು ಅದು ಸುರೂಕು ಇರುತ್ತೆ ತಾಸ ಮಲ್ತುಪ್ಪರ ಅವು ಎಂಚ ಅವು ನೆನ್ಪುಂಡ ಎಂಚ ಎಲ್ಲಿಯ ತಾಸೆ ಅದು ಪ್ಲಾಸ್ಟಿಕ್ ತೊಟ್ಟೆಡು ಅಂತ ಇದಕ್ಕ ಗೋನ್ ಬುಕ್ಕ ಫೈಬರ್ ಅಂಚಿನ ಇತ್ತೆ ಬೇಡಿಕೆ ಕೆಲವು ರೀತಿ ದುಪ್ಪುಣ ಕೆಲವರಿಗೆ ಫೈಬರ್ ದುಪ್ಪುಣ ಕೆಲವರಿಗೆ ಚರ್ಮ ದುಪ್ಪುಣ ಇರು ಓ ಮಾತ ರೀತಿದ ಮಲ್ಪರು ಚರ್ಮ ಅಂತು ಫೈಬರ್ ಈ ಚರ್ಮ ಬೊಕ್ಕ ಈ ನಮ್ಮ ಫೈಬರ್ ದ ಮಲ್ಪರತೆ ಅವು ಇಂಚ ಡಿಫ್ರೆನ್ಸ್ ಐತಿ ಇಂಚ ಡಿಫ್ರೆನ್ಸ್ ಒಂದ ಚರ್ಮ ಬರ್ಸದ ಟೈಮ್ ಯೂಸ್ ಅಂಪರ ಆಪುಜಿ ಫೈಬರ್ ಅಂಡ ಯೂಸ್ ಮನ್ಕೊಳ್ಳಿ ಅದೇ ಫೈಬರ್ ಶಾರ್ಪ್ ಆದ ಸೌಂಡ್ ಇದು ಮಾತಂಚ ಫೈಬರ್ ಇದೊಂಜಿ ತಾಸೆ ರೆಡಿ ಮಲ್ಪೊಡು ನಿತ್ತಂಡ ಐಕ್ ಒಂಜಿ ಏತ್ ದಿನ ಬೋರ್ಡ್ ಅತನ ಏತ್ ಗಂಟೆ ಬೋರ್ಡ್ ಅಂಚ ದಿನ ಒಂಜಿ ದಿನ ಒಂಡ ಸುಮಾರು ಏನು ಮಲ್ತೊಂದು ಓಪುಂಡು ಒಂಜಿ ದಿನ ಐತ ಮಿತ್ತದ ಸ್ಟೆಪ್ಪಿನ ಇಡಿ ಮುಗಿತ್ತು ನಮ್ಮ ಐತ ಪ್ರಾಸೆಸ್ ದಂಚ ವರ್ಕ್ ಇಂಚ ಒಂಜಿ ತಾಸೆ ಮಲ್ಪುನ ಇಂಚ ಸುರುಡುದು ಲಾಸ್ಟ್ ಮುಟ್ಟೊಂಜಿ ಪನ್ಪರ ಇಂಚ ಸುರು ಒಂಡ ರೆಡ್ ರಿಂಗ್ ಫೈಬರ್ ಐತ ಗಮ್ಮು ಫೈಬರ್ ಆವಡು ಫೈಬರ್ ಅಂಡ ಫೈಬರ್ ಚರ್ಮ ಅಂಡ ಚರ್ಮ ಗಮ್ಮು ಕಟ್ಟಿಂಗ್ ಅಂಪುರು ಫಸ್ಟ್ ರೌಂಡ್ ಕಟ್ಟಿಂಗ್ ಅಂಪು ರಿಂಗ್ ಗಮ್ಮುಡು ಪತ್ತಾದು ಕ್ಯಾನ್ವಾಸ್ ವಾರ್ದು ರೆಕ್ಸಿನ್ ಮತ್ತು ವಾರ್ದು ಕೈಕ್ ಹೆಚ್ಚ ಅಂತ ಹೀಟ್ ಅಂತ ಹೋಲ್ಸಿ ಸುರುಕಿತ್ತೆ ಈರಿಂಗ್ ಹಿಡ್ದು ಬುಕ್ ಹಿಡ್ದುಕೊಂಡು ಮತ್ತೆ ಅದಕ್ಕೆ ಈ ಕರ ಕಾರ್ ತಿರ್ತರಿಂಗ್ ಬಳ್ಳಿ ಇತ್ತೆ ಮೂಲು ಒಂದು ಈತೆ ಎಂದುಂಡತೆ ಒಂದು ಕಂಚಿದು ಚೆಂಬು ಅವು ಚರ್ಮದ ಇಕ್ಲ ನಮ್ಮ ನೆಕ್ಲೆಸ್ ಸೇಮ್ ಈ ಮರತ್ತ ಕಾರೈ
ಇತ್ತೆ ಈ ರೆಡಿ ಮಲ್ತ್ ನಾವು ಇತ್ತೆ ಸೇಲ್ ಮಲ್ತೊಂದುಲ್ಲ ಸೇಲ್ ಬಾಡಿಗೆ ಆಂಡಲ ಇತ್ತೆ ಒಂಜಿ ಒಂಜಿ ತಾಸೆ ಮನ್ಪುನಂಡ ಇತ್ತೆ ಇರು ಸೇಲ್ ಮನ್ಪುನ ರೇಟ್ ಅತ್ತಂದೆ ಈರೆಗೆ ಏತ್ ಖರ್ಚು ಬೋರ್ನು ಖರ್ಚು ಒಂಜಿ ಸುಮಾರು ಒರ ನೆಕ್ಕೊಂದಾರು ಮಾತೈಕ್ಲ ಬೋಡ ಹೋಲ್ಸೇಲ್ ಅದ್ದೆ ತಗೊಂಡ್ ಹೋಲ್ಸೇಲ್ ಅದೇ ಆಂಡಲ ಒಂಜಿ ಅಂದಾಜಿ ಒಂಜಿ ನಮ್ಮ ತಾಸ್ತಿಗೆ ಏತ್ ಬೂರು ಅಣ್ಣ ತಾಸ್ತಿ ಒಂಜಿ ಪೆಡ್ಡ ತಾಸ್ತಾನ ಒಂಜಿ ಪೊರಂಬ ಮುಟ್ಟ ಬೂರು 1,000 ಮುಟ್ಟ ಐದು ತಾಸ್ತಾಲು ಈ ರೀತಿ ಸೇಲ್ ಮನ್ಪುನಂಡ ಸೇಲಮ್ಮನ ಪದ್ರಾಡು ಪದ್ರಾಡು ಅಂಚೆ ಅವು ಕರತ್ತ ಒಂದು ಇತ್ತೆ ಈ ತಾಸೆ ಡೋಲು ಪೂರ ಮಲ್ತಾರದು ಇದು ನೆಟ್ಟಿ ಈರೆಗೆ ಮರಪೆರ ಅಂದ ನಂಜಿ ನಂಜಿ ಈ ಆರ್ಡರ್ ಬತ್ತನವಡ ತಂಡ ಈ ಏರಂಡ ಪಂತಿನವಡು ಅಂಚಿನದ ವಿಚಾರ ಉಂಡ మా ಕೆಲವರು ಬಣ್ಣ ಇತ್ತರ ಆ ಒಂದು ಎಣ್ಣೆ ಅಂಚೆ ಬುಕ್ಕಲ ಪ್ರಯತ್ನ ಅಂತ ಇಟ್ಟು ಮುಟ್ಟೆ ಅವರಿ ಅತ್ತು ಫ್ರೆಂಡ್ ನಾಕ್ಲ ಮತ್ತೆ ಹೆಲ್ಪ್ ಉಂಡಾಕ ಐತೆ ಈರಡ ಮಸ್ತ್ ಜನ ಈ ಒಂಜಿ ತಾಸೆ ಡೋಲು ಇಂಚಿನ ಮಲ್ಪರ ಅವು ಮಲ್ಪುನಗ ಈರ್ನ ಹಿಡ್ದು ಆವಂದು ಅವು ಪೂರ ಸುಲಭದ ಬೆಲೆ ಎತ್ತಂದು ಬಂದ ಆಂಡ ಬುಕ್ಕಲೆ ಆ ಒಂದು ಮಂಡದ ಇತ್ತು ಊಟ ಮಂತ್ ಒಂಜಿ ಮನ್ಪುಡು ಪನ್ಪುಣಂಜಿ ಈರ್ನೊಂಜಿ ಹಟ್ಟಲ ಈರ್ನೊಂಜಿ ಪ್ಯಾಷನ್ ಒಂದು ಈ ತಾಸೆ ತಯಾರಿ ಅತ್ತಂದೆ ಬೇತೆ ದಾದ ಗೋಬಿ ಉಂಡಿರಿ ನವರಾತ್ರಿ ಡ್ರೆಸ್ ಇತ್ತೆ ಇಂದು ಸಿಂಹವೇಷ ಕರಡಿ ವೇಷ ಪಿಲಿ ವೇಷಕ್ಕೆ ತಾಸೆ ಅತ್ತಂದೆ ಬೇತೆ ಎಂಚಿನ ಪುರ ರೆಡಿ ಮಲ್ಪಾರ ಇಜ್ಜಿ ಒಂದು ತಾಸೆಲ್ಲ ಡೋಲ ಮಾತ್ರ ಉಲ್ತುಡ್ದು ಪೂರ ಇತ್ತು ಆರ್ಡರ್ ಬರೋದು ಉಂಟು ಈ ಸರಿ ಹೆಣ್ಮಗಡೆ ಆರ್ಡರ್ ಉಂಟು ಇತ್ತೆ ಸುರೂಕು ಇರು ಬಂಡರೆ ಇಲ್ಲಿ ಒಂಜಿ ತಾಸೆ ಮಲ್ತಿತ್ತೆ ಪ್ಲಾಸ್ಟಿಕ್ ರೇಟ್ ಅವಿಡ್ದು ಬುಕ್ಕ ಇತ್ತೆ ವರ್ಷಲ ಏತ್ ಒಂಜಿ ಅಂದಾಜಿ ಮಲ್ಪಾರು ತಾಸೆ ಆವಡು ಡೋಲ ಆವಡು ಏತ್ ಲೆಕ್ಕಡ್ ಮಲ್ಪಾರು ಈ ಸರ್ತಿ ಎತ್ತು 15 ತಾಸ ಐತೆ ಐಕ್ ಪೂರ ಆರ್ಡರ್ ಆತ ಪೂರ ಹೋಲ್ತುರ್ದು ಪೂರ ನಮ್ಮ ಬ್ಯಾಂಗ್ಳೂರ್ ಆ ಸೈಡ್ ಹಿಡ್ದು ಬ್ಯಾಂಗ್ಳೂರ್ ಸೈಡ್ ಈ ಸೈಡ್ ಇತ್ತೆ ಈ ಇಂಚ ಮಲ್ಪುನೈಕ್ ಇರ್ನ ಇಲ್ಲದಕ್ಲ ಸಪೋರ್ಟ್ ಇಂಚುಂಡು ಸಪೋರ್ಟ್ ಉಂಡು ಇಲ್ಲ ವೈಕ್ಲ ಸಪೋರ್ಟ್ ಸಪೋರ್ಟ್ ಇತ್ತೆ ಒಂದು ಮಲ್ತಾಯಿ ಬುಕ್ ಇರು ಈರೆ ಟೆಸ್ಟ್ ಮಲ್ಪಾರ ಅತ್ ಇಂಚ ಯಾನೆ ಟೆಸ್ಟ್ ಮಂತ್ ಅವನು ಟೈಟ್ ಅಂತ ಸೌಂಡ್ ಎಡ್ಡೆ ತಿಕ್ಕುಲೆಕ ಮಂತ್ ಪಂಡ ಇರೆಗ್ ಅವು ಬೊಟ್ಟು ನಾವು ಪೂರ ಇರೆ ಗೊತ್ತುಂಡು ಗೊತ್ತಿದ ನೆಟ್ಟಿ ಇರೆಗ್ ಅವು ಎಂಚ ಹಾಕೊಂಡು ಅವು ಏತು ಬೋರ್ಡು ಅದನ್ನಿತ್ತೆ ಇದು ಆರ್ಡರ್ ಮನ್ಪುನಕ್ಲೆ ಇಂಕ್ಲಿಗೆ ಇಂಚಿನವೇ ಬೋರ್ಡು ಇಂಚ ಸೌಂಡ್ ಉಪ್ಪೋಡು ಅಂಚದಲ್ಲ ಬಂದ್ಪೇರು ಕೆಲವರು ಬಂದ್ಪೇರು ಆಯ್ತ ಕರ ಅನ್ಪುನ ಐತಾನೆ ಹೌದು ಓವು ಪೂರ ಐಟಿ ಇಂಚಿನ ಮಾತ ಚೇಂಜಸ್ ಉಪ್ಪುಂಡು ಕರೆಕ್ಟ್ ಸೌಂಡ್ ಕೆಲವು ಚೇಂಜಸ್ ಸೌಂಡ್ ಮುಖ ಡೋಲ್ ಅಂಚಿನಕ್ಲು ಬಂದ್ಪೇರು ಇಂಕ್ಲೆ ಚರ್ಮದನೆ ಹೌದು ಕೆಲವರು ಫೈಬರ್ದನೆ ಅವ ರಡ್ಡಲ ನಮ್ಮ ಫೈಬರ್ ಹಾಕೊಂಡು ಡೋರ್ ಹಾಕೊಂಡು ಐತೆ ಒಂಜಿ ತಾಸೆ ಇರು ರೆಡಿ ಮಲ್ಪುನಾಗ ಒಂಜಿ ಪ್ರತ್ಯೇಕ ಒಂಜಿ ತಾಸಿಗೆ ದೆಪ್ಪುಗ ಐಕ್ ಒಂಜಿ ಏತ್ ದಿನ ಇರೆಗ್ ಬೋಡಾವು ಇತ್ತದೊಂದು ಒಂಜಿ ದಿನ ಹಾಕೊಂಡು ಬಾಕಿದ ಪೂರ ಆನೆ ಗಮ್ ಐತ ಉಳ್ಗೋಡು ಮನದಾನಿ ಮುಚ್ಚೋಡಿ ಇತ್ತೆ ಕೆಲವು ಸೂಪ್ ಆಡ್ದ ಬೆಚ್ಚ ಮಲ್ಪುನಂಚಿನ ಮಾತ ತೂತ ನಮ್ ಕೆಲವು ಕಡೆ ಅವು ದಾಯಿಗೆ ಬೋಡದು ಇತ್ತೆ ಡೋಲಾ ಆವಡ್ ತನ್ನ ತಾಸೆ ಆವಡ್ ಬೆಚ್ಚ ಮಲ್ಪುನಂಚಿನ ಚರ್ಮದ ಕೆಲವು ನಮ್ಮ ಸೌಂಡ್ ಬರಿಯೋದು ಸೌಂಡ್ ಪ್ರಮುಖವಾದ ಇತ್ತ ಸೌಂಡ್ ಬೋಡದು ಇಂಚ ಮಲ್ಪೇರು ಒಂದು ಅತ್ತಂದೆ ಇರು ವ್ಯಕ್ತಿ ಜೀವನಾಡು ಇಂಚಿನ ಕೆಲಸ ಮಲ್ಪು ರಿಕ್ಷಾ ಡ್ರೈವರ್ ನಮಗಿತ್ತೆ ಈ ನವರಾತ್ರಿ ಟೈಮ್ ಫುಲ್ ಟೈಮ್ ನೆಕ್ಕಿ ಮೂಜಿವಾರ ಅವಾಗ ಇಂಚ ಮಲ್ಪುನಗ ಇಲ್ಲದಕ್ಲ ದಲ ಜಪ್ಪುನ ಲೇಟ್ ಆಪ್ ಮೂಜಿ 4 ಗಂಟೆ ನೈಟ್ ಫುಲ್ ಅವಾಗ ಆತ ಇತ್ತ ಆರ್ಡರ್ ಬರ್ತದ ಇತ್ತೆ ನೆಕ್ಸ್ಟ್ ಈ ತಾಸೆ ಡೋಲ್ ಅತ್ತಾನೆ ಬೇತೆ ಇಂಚಿನ ಮಲ್ಪುನಂಚಿನ ಪ್ಲಾನ್ ದಾಲ ಉಂಡ ತೊಟ್ಟುಗು ದಾದಲ ಮನ್ಪೊಡು ಬೇತೆ ನಾನಲ್ಲ ಡ್ರೆಸ್ ಅಂಚಿ ನವರಾತ್ರಿಗೆ ಪ್ಲಾನ್ ಉಂಟು ಪಂಡ ಈ ಸಿಂಹ ಕರಡಿ ಎಂಚಿನ ಮಲ್ತೊಂದು ಇತ್ತರವು ಮಲ್ತೊಂದು ಇತ್ತೆ ಈ ಸರಿ ಮಂತಿಜಾರ ಆರ್ಡರ್ ಇಜ್ಜಾನ ನೈಟ್ ಮಲ್ತಿಜಾರ ಆರ್ಡರ್ ಇತ್ತು ಮಂತಿ ಎಂದು ಯಾವ ಐತೆ ನೆಕ್ಕೆ ಟೈಮ್ ಯಾವ್ಜಿ ಈ ರೀತಿ ಪಂಡರು ಇಂಚ ತಾಸೆ ಮಲ್ಪನಾಗ ಇರು ಒರಿ ಅತ್ತಿ ಇವ್ನೊಟ್ಟಿಗೂ ಹೆಲ್ಪ್ ಮನ್ಪೇರೆ ಫ್ರೆಂಡ್ಸ್ ನಕ್ಲಿ ಮತ್ತೆ ಬರ್ಪೇರೆ ಏರು ಪೂರ ಆ ಫ್ರೆಂಡ್ಸ್ ನಕ್ಲಿಗೆ ಇತ್ತೆ ಈ ಸಂದರ್ಭ ಅಕ್ಲಿಗೆ ಇಂಚಿನ ಮನ್ಪಾರು ಹೆಲ್ಪ್ ಅನ್ಪೇರು ಮಾತು ಪಂಡ ಎಂಚ ಹೆಲ್ಪ್ ಬಂದಿದ್ದು ಕಟ್ಟಿಂಗ್ ಫೈಬರ್ ಕಟ್ಟಿಂಗ್ ಅಂಪೇರು ಐಕ್ ಗಮ್ಮ ವಾಡಿಯರು
ಮುಚ್ಚಿನಾಗ ಹೆಲ್ಪ್ ಅಂತ ಮುಚ್ಚಿದ ಕೊರ್ಪೇರು ಕಾಯಿ ಟೈಟ್ ಅಂತ ಮಾತ್ರ ಕೊರ್ಪೇರು ಕೊರ್ಪೇರು ಇತ್ತೆ ಈ ತಾಸೆ ಮಲ್ಪುನಾಗ ಫ್ರೆಂಡ್ಸ್ ನಕ್ಲು ಪೂರ ಒಟ್ಟಿಗೆ ಸೇರ್ಬೇರತ್ತೆ ಈ ಸೇಲ್ ದೈಕ್ಲ ಮಾತೈಕ್ಲ ಇರ್ನ ಒಟ್ಟಿಗೆ ಉಪ್ಪೇರು ಒಟ್ಟಿಗೆ ಉಪ್ಪು ಒಟ್ಟಿಗೆ ಉಪ್ಪೇರು ಎಡ್ಡೆ ಸಾಕ ಸಾಕು ಅವಾಗ ಫ್ರೆಂಡ್ಸ್ ಅಪ್ಪ ಇರ್ ನಿಜವಾದ್ಲ ಒಂಜಿ ಪುಣ್ಯ ಮಲ್ತದಾರ ಅಂಚಿನ ಫ್ರೆಂಡ್ಸ್ ನಕ್ಲಿ ಪೂರ ಸಪೋರ್ಟ್ ಹಾಕ್ಲ ಐಟ್ ಒರಿಯನ ಪುದರ್ ದಿತ್ತು ಬಂದ್ರೆ ಎಲ್ಲಿ ಹಿಡ್ದು ಬತ್ತನ ಮಲ್ಲ ಮಾತ ಈ ಇಂಚ ಮಲ್ಪುನಾಗ ಇತ್ತೆ ಊರ್ದಕ್ಲ ಒಂಜಿ ಪ್ರತಿಕ್ರಿಯೆ ಎಂಚು ಉಂಡು ಇರೆಗೆ ಪನ್ಪೇರು ಎಡ್ಡೆ ಮನ್ಪು ಅಂಚೆ ಮತ್ತೆ ಪನ್ಪೇರು ಐಟ್ ಹಾಳು ಮನ್ಪುನಕ್ಲು ಉಪ್ಪೇರ ಪೇರು ಮನ್ಪು ಉಂಡು ಅವು ಇರೆಗೆ ಅಂಚಿನ ವಿಚಾರದಲ್ಲ ಗೊತ್ತುಂಡು ಮತ್ತೆ ಕೆಲವರು ಪನ್ಪೇರು ಐತೆ ಅಂಚಿನಕ್ಲ ಈರ್ ಪೋದು ಪಾತಿರ್ದು ಚರ್ಚೆ ಮಂತದಕ್ಲೆ ಉತ್ತರ ಕೊರ್ಪುನ ಅಂಚಿನ ಅಗತ್ಯ ಇಜ್ಜಿ ನಮ ಇಂಚಿನ ಬೇಲೆ ಉಂಡು ಮಂತೊಂದು ಪೋಪುನಿಗೆ ಇನ್ನ ಬೇಲದ ಮುಖ್ಯನ ಈ ಉತ್ತರನು ಕೊರ್ಪಾರ ನಮ್ಮೊಟ್ಟಿಗೂ ಇನಿ ಶಿವದಾಸರಿಗೆ ಸಂಪೂರ್ಣವಾಯಿನಂಚಿನ ಸಪೋರ್ಟ್ ಕೊರ್ಪುನಂಚಿನ ವ್ಯಕ್ತಿ ಪಿಲಿವೇಶ ಮಸ್ತ್ ವರ್ಷದಿಂಚಿ ಪಿಲಿವೇಶ ನೆಲ್ತೊಂದಿತ್ತನಂಚಿನ ಒಂಜಿ ಕಲಾವಿದೆ ಶ್ರೀನಿವಾಸ್ ಮಂಗಲ್ಪಾಡಿ ನಮ್ಮೊಟ್ಟುಗುಲ್ಲೇರು ಸರ್ ಇತ್ತೆ ಶಿವದಾಸ್ ಇಂಚಿನೊಂಜಿ ತಾಸೆ ಆವಡ್ ಡೋಲ ಆವಡ್ ಇಂಚಿನ ಮಲ್ತೊಂದುಲ್ಲೇರು ಈರೆಗೆ ಏತ್ ಪೆರ್ಮೆ ಅಂದ್ರ ದಯಮಂಡ ಎಲ್ಲೆಡ್ದು ಬೊಕ್ಕ ತೂಪುನಂಚಿನೊಂಜಿ ಬಾಲೆ ಆ ಬಾಲೆ ಇಂಚಿನೊಂಜಿ ಪ್ರತಿಭೆ ಉಂಡು ಬನ್ನಗ ಈರೆಗೆ ಇಂಚ ಖುಷಿಯ ಒಂದುಂಡು ಶಿವದಾಸ್ ಪಂಡ ಜಂಗ್ ಸುರೇಶ್ ಬುಕ್ಕ ವಿಜಯನ ಮುಗ್ಗಿನ ಲಾರು ಎಲ್ಲ ಬುಕ್ಕನೆ ಈ ಶಿವಡೆಡ್ಡೆ ಉತ್ಸವ ಇತ್ತೀರಿ ಅಂಚೆ ಎಲ್ಲ ಪಂಡರಿ ಸಿಂಹ ಜಪ್ಪನಾಗಲ ಏನ್ ಬರ್ತೆ ಮತ್ತೆ ಎಲ್ಲತ್ತದೆ ಕೊಡ್ತು ಮರ್ಯಾದೆ ಬರ ಕೊಡ್ತೀರಿ ತೊಂದ್ರೆ ಅಂಚಿನ ಏನ ಪಂಡೆ ಏತ್ ಬೋಳ ಅತ್ತೆ ಮಲ್ಪು ನಂದು ಮುಖ್ಯನ ಪಂಚ ಸರಿಯಾದ ಪಂಚೇನೆ ಏರೆಗ್ಲ ಸಾಲ ಕೊಡ್ಚಿ ಸಾಲ ಕೊಡ್ನ ಇಟ್ಟು ಅಸಲ ಹಾಪುಜಿ ಆತೆ ಖರ್ಚುಂಡು ತುಲೆ ಸ್ವಂತ ರಿಕ್ಷಾ ಉಂಡು ಅಂಡ್ ರಿಕ್ಷಾಗ ಬೆನ್ನೇರ ಪೋಂದೆ ಅರೈನ್ ಮತ್ತು ನುಳ್ಳೇರು ರಾತ್ರಿ ಪಗಲ್ ನೆಟ್ಟೆ ఇంకా జ్యోత్స్నాకులు పుల్లేరు ఇంకా ముడుతున్న జవలేరు నాకు కూడా ಆರಿ ಬೇರೆ ಮತ್ತನಕ್ಕೆ ಪೋಯ್ಸ್ ಬರ್ತಿಲ್ಲ ಸುಮಾರು 700 ಮಲ್ಸಿ ಇರ್ತೀರಿ ಇಂಚ ನೀತ ಇರ್ತಿಲ್ಲ ಇನ್ನು ಮಲ್ತೊಂದಿಲ್ಲೇರು ಆರನೇ ಕೆಲಸ ಎಡ್ಡವರು ಬಂದು ಏನು ಸುಬ್ಬಾರಿ ಐಕೆ ಪಂಡ ನಮ ಒಂದು ಮಲ್ಪುನಿ ಧರ್ಮಗತ್ತು ಐತ ಪಿರವುಡು ಮಸ್ತ್ ಬಂಗು ಉಂಡು ರಾತ್ರ ಪಗಲ್ದ ಬಂಗು ಉಂಡು ಐನ್ ಏರ್ಲೈನ್ ಬೇತೆ ರೀತಿಡ್ ಉಪಯೋಗ ಮನ್ಪುನ ಬಿಡ್ತದೆ ಪಂಡ ಎನ್ನ ಫ್ರೆಂಡ್ ಯಾಕ ಬುಕ್ಕ ಕೊರಂಡ ಹಾಪುಂಡು ಅತಂಡ ಏನೆಲ್ಲ ಕೊರ್ಪೆ ಎಲಂಜಿ ಕೊರ್ಪೆ ಅಂಚಿನ ಅನುಭವಲ ಆದುಪ್ಪು ಆತಂಡ್ ಅಪಗ ಅಂಚತ್ ಆರ್ನೊಂಜಿ ಫ್ಯಾಷನ್ ಒಂಜಿ ಮಲ್ಪುಡು ಐತೆ ಆರೆ ಪನ್ಲೆಕ್ಕನಿ ಏತೋ ಜನ ಪಂತೀರ್ ನಿನ್ನ ಹಿಡ್ದು ಆ ಒಂದು ಬಂದು ಐನ ಆರ್ ಮಲ್ತ್ ತೋಜಾದಿರ್ ಆ ಮಲ್ತ್ ತೋಜಾದಿನ ಪ್ರಯತ್ನಗ್ ನಿಕ್ಲು ಮಲ್ಪೊಡು ಐನ ಈತೆ ಆರ್ನ ಏರೆಗ್ ಪೂರ ಬೋರ್ಡ್ ಅಗತ್ಯ ಉಂಡ ಐನ್ ದಿತ್ತದ್ ಆರೆಗ್ ಒಂಜಿ ಸಹಕಾರ ಮನ್ಪುನಂಚಿನ ಕೆಲಸ ನಿಕ್ಲು ಮಲ್ಪೊಡು ಪನ್ಪುನ ವಿಚಾರನ ನಿಕ್ಲ ದುಂಬಕ್ ದಿವೊಂದುಲ್ಲೆ ಸುಲ್ಮೇಲೆ ಇದೆ ಗೀತ ಪೂರ್ತ ನಮ್ಮೊಟ್ಟು ಪಾತೆನೆ ಅವ ನನಾತ್ ಇಂಚಿನ ತಾಸೆ ಆವಡ್ ಡೋಲ ಆವಡ್ ಅವು ಮಲ್ಪುನ ವಿತ್ ನಮ್ಮ ಕಾಸರಗೋಡ್ಗು ಸೀಮಿತವಾದುಲ್ಲಾರ್ ನನ್ನ ಅಂಚಿ ಕುಡ್ಲಗ್ ಕರ್ನಾಟಕ ಇಡೀ ದೇಶಡೆ ಒಂದೊಂಜಿ ಪ್ರಚಾರ ಆಪ್ಲೆಕ ಇರೆಗ್ ಎಡ್ಡೆ ಬೆರಿಸಾಯ ತಿಕ್ಕುಲೆಕ ಆವಡ್ ಮನ್ಪುನವು ನಮ್ಮ ಮೀಡಿಯಾದ ಮುಖಾಂತರ ಎಂಗ್ಲಕ್ ಏನು ಕಡೆಕಾದ್ ಈ ಮಸ್ತ್ ಹೆಲ್ಪ್ ಅಂತನ ಫ್ರೆಂಡ್ಸ್ ನಕ್ಲು ಇಲ್ಲದಾಕ್ಲು ಉಳ್ಳೇರು ಇತೆಂದೇನು ತೂಪುನಂಜನ ಪ್ರೇಕ್ಷಕರು ಉಳ್ಳೇರು ಪ್ರೇಕ್ಷಕರ ದಾದ ಮನ್ಪಾರು ತಾಸೆ ಮನ್ಪುನಾಗ ಹೆಲ್ಪ್ ಮಂತನಕ್ಲೆ ಮಾತೆರೆಗ್ಲ ಥ್ಯಾಂಕ್ಸ್ ಬುಕ್ಕ ಆರ್ಡರ್ ಮಂತನಕ್ಲೆ ಮಾತೆರೆಗ್ಲ ಥ್ಯಾಂಕ್ಸ್ ಮನ ಖಂಡಿತವಾದ್ಲ ಒಂಜಿ ಅಪರೂಪದ ಪ್ರತಿಭೆನು ನಿಕ್ಲೆ ದೂರ ಪರಿಚಯ ಮಲ್ಪುನಂಚಿನ ಪ್ರಯತ್ನನ ನಮ್ಮ ಮೀಡಿಯಾ ಮುಖಾಂತರನ ಎಂಕ್ಲ ಮಲ್ತದ ಇತ್ತೆ ಶಿವದಾಸ್ ಏರ ಪೂರ ಈ ಒಂಜಿ ಕಾರ್ಯಕ್ರಮನ ತೂವೊಂದುಲ್ಲೆರ ನಿಕ್ಲೆಗ್ ತಾಸೆ ತಂದ ಡೋಲು
ಇಂಚಿನ ಪೂರ ನನ್ನ ನವರಾತ್ರಿ ಸಂದರ್ಭಡ್ ನಿಕ್ಲಿಗೆ ಅಗತ್ಯ ಉಪ್ಪುನಂಚಿನ ವಸ್ತುಲು ತಯಾರು ಮಲ್ತೊಂದುಲ್ಲೆರ್ ನಮ್ಮ ಶಿವದಾಸರು. ಇಂದು ಓಲೊಂದು ಕೇಂಡ ನಮ್ಮ ಉಪ್ಪಳ ಸಮೀಪದ ಮಂಗಲ್ಪಾಡಿದ ಸಾಂಕಾಲ್ಡ್ ಆರ್ನ ಇಲ್ಲಡೆ ತಯಾರು ಮಲ್ತೊಂದರು ಬೇತೆ ಆಫೀಸ್ ಅಂಚಿನದಲ್ಲಿ ಮಾತ ಇಲ್ಲಡೆ ತಯಾರು ಮಲ್ತೊಂದುಲ್ಲೆರ್. ಆರೇನು ಕಾಂಟ್ಯಾಕ್ಟ್ ಮಲ್ಪುನಕ್ಲಿತ್ತಂದ ನಮ್ಮ ಡಿಸ್ಕ್ರಿಪ್ಷನ್ ಆರ್ನ ನಂಬರ್ ಪಾಡುವ ಡೀಟೇಲ್ ಪಾಡುವ ಬತ್ತದು. ಆರು ಇಂಚಿನ ಪ್ರಾಡಕ್ಟ್ ಮಲ್ತೊಂದುಲ್ಲ ಏನು ಪರ್ಚೇಸ್ ಮಲ್ತದು ನಿಕ್ಲಿಗೆ ಇಷ್ಟಾನ ಮಾತ್ರ ಅದೇ ಆತ ಗ್ಯಾರಂಟಿ ನಮ್ಮ ಕೊರ್ಪ ಇಷ್ಟಾಂಡ ಇನ್ನು ದೇತೊಲ್ಲೆ ನನಾತ್ ಇಂಚಿನ ಬುಳೆಯೊಂದು ಬರ್ಪುನಂಚಿನ ನಮ್ಮ ತುಳುನಾಡದ ಪ್ರತಿಭೆಗೆ ನಿಕ್ಲ ಸಹಕಾರ ಖಂಡಿತವಾದ್ಲು ಉಪ್ಪಡು ಬಂದು ಮಾತಾಡಲು ಭಿನ್ನಯವಂತದ್ದು. ಏರ್ ಪೂರ ಈ ವಿಡಿಯೋ ತೂವೊಂದುಲ್ಲೆರ್ ಒಂದು ನಮ್ಮ ಶಿವದಾಸರ್ನ ಒಂಜಿ ದಾದ ಮಲ್ಲ ಶಕ್ತಿ ಫ್ರೆಂಡ್ಸ್ ನಕ್ಲ ಹಿರಿಯರ್ಲ ಉಲ್ಲೇರು ಮುಕ್ಲು ಮಾತ ಶಿವದಾಸ್ಗೆ ರಾತ್ರಿ ಪಗಲ ಮೀರ ದಾದ ಬೇಲೆ ಬಂದ್ಪುರ ಐಕ್ ಮಾತ ನಿಕ್ಲು ಕಂಪ್ಲೀಟ್ ಆದ್ ಸಪೋರ್ಟ್ ಉಳ್ಳ ಎಂಚ ಶಿವದಾಸನ ತಾಸೆ ಡೋಲು ಪೂರ ಇಷ್ಟಾನ ನಿಕ್ಲಿಗೆ ನಾನೆಲ್ಲ ಸಪೋರ್ಟ್ ಮಂತೊಂದುಪ್ಪಾರ ಸಪೋರ್ಟ್ ಮಂತೊಂದುಪ್ಪಾರ ಎಂಚನೆ ನಿಕ್ಲ ಸಪೋರ್ಟ್ ಉಪ್ಪಾಡು ಐ ತೊಟ್ಟುಗು ನಿಕ್ಲ ಫ್ರೆಂಡ್ಶಿಪ್ ದಾದ ಉಂಡು ಅವು ಇಂಚನೆ ಉಪ್ಪಾಡು ಎಡ್ಡೆ ರೀತಿಡ್ ನನಾತ್ ಶಿವದಾಸ್ ಮಲ್ಲ ಮಲ್ಲ ಪುದರ್ ದೆಪ್ಪುನಂಚಿನ ಮಲ್ಲ ಮಲ್ಲ ವೇದಿಕೆಡ್ ಗೌರವನ ದೆತೊನ್ನಂಚಿನ ಕಾರ್ಯಡ್ಲ ನಿಕ್ಲ ಸಂಪೂರ್ಣವಾಯಿನಂಚಿನ ಸಹಕಾರ ಉಪ್ಪಡು ಒವ್ವೇ ರೀತಿದ ಒಂಜಿ ಪಾತ್ರೆ ಕತ್ತಡ್ ದೂರ ದೂರ ಆವಂದ ಲೆಕ್ಕ ಈ ಒಂಜಿ ಫ್ರೆಂಡ್ಶಿಪ್ನು ನನಾತ್ ದುಂಬುದ ವರ್ಷಲ ಕಂಟಿನ್ಯೂ ಮಂತದ ಆರು ದಾದ ಕೆಲಸ ಮಲ್ಪುರ ಈಗ ಸಂಪೂರ್ಣವಾಯಿನಂಚಿನ ಸಹಕಾರ ನಿಕ್ಲ ಕೊರ್ಪರ ಮನ್ಪುನ ಒಂಜಿ ನಂಬಿಕೆ ಇಂಕ್ಲು. ಥ್ಯಾಂಕ್ ಯು. ಪ್ರಿಯರಂತ ವೀಕ್ಷಕರೇ, ಒಂದು ನಮ್ಮ ತುಳುನಾಡದ ಅಪರೂಪದ ಪ್ರತಿಭೆ ಶಿವದಾಸ್ ಮೇರ್ ಎಂಚ ತಾಸೆ ಮಲ್ಪೇರಿ ಎಂಚ ಡೋಲು ಮಲ್ಪೇರಿ ಐಕೆ ಎಂಚಿನ ಪೂರಾರು ಸಾಹಸನ ಮಲ್ತೊಂದುಲ್ಲೇರು ಆರ್ ನಂಜಿ ಸ್ವಪ್ರಯತ್ನಡ್ ಇಂಚಿನೊಂಜಿ ಪ್ರತಿಭೆಯನ್ನು ಪ್ಯಾಷನ್ ದುಮ್ಮುಕೊನ ಒಂದುಲ್ಲೇರು. ನನೊಂಜಿ ಕಾರ್ಯಕ್ರಮಡ್ ನನೊಂಜಿ ಪ್ರತಿಭೆನೊಟ್ಟುಗು ನಿಕ್ಲ ದುಂಬಗ ಬರ್ಪ ಅಡಿಮುಟ್ಟ ನಿರಂತರವಾಯಿನಂಚಿನ ಕಾರ್ಯಕ್ರಮನ ನಮ್ಮ ಮೀಡಿಯಾಡ್ ತೂವೊಂದುಪ್ಪುಲೆ. ಕ್ಯಾಮರಾಮ್ಯಾನ್ ಸುಶಾಂತ್ ಹೊಸಂಗಡಿ ಒಟ್ಟುಗು ಶರತ್ ಬೇಕೂರು. ಥ್ಯಾಂಕ್ ಯು.